ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದೆ ಪರಮಾತ್ಮೆ ಗೊಪ್ಪುನ ಮಾತರೆಗಳ ಸೋಲ್ಮೇಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಇನಿತ ಈ ಏಗೆಗ್ನಿಕಲ ಮಾತೆರಲ್ಲ ಅರ್ಥ ಪೀಡ್ತಿದ್ದ ಅರಣಿಗೆದ ಉಡಲಡಿ ಎದುಕೊಂಡಂತಲೇ ಬಂದಲ್ಲಿ ಒಂಜಿ ಲೇಸಿಗೆ ಬಲಕೋಟಾದೇರು ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒಟ್ಟಿಗೂ ಸಹಕಾರ ಕೊಡ್ತೇವೆ ಅಮೃತ ನೋನಿ ನಂದಿನಿ BA ಪ್ಲೈವುಡ್ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲಿಗೆ ಸೋಲ್ಮೇನು ಬನ್ನೊಂದು ಕಲಕ ಕಲಾವಿದರು ಬರ್ಪಿನ ಚಿತ್ರನ ಪುಡ್ತಾರೆ ಅಕಲ್ನ ಕಲೆತ ದುನ್ನ ಬಣ್ಣ ಎತ್ತು ಎರ್ತೆ ಜತ್ತೆಲಿ ಎಂಚಿನ ತಪ್ಪುದಾದ ಸರಿದಾದ ಅಕಲ್ ಮಲ್ದಿನ ಎಚ್ಚಲ್ಮೆದಾದ ಪುಗಾರ್ತದ ಸಂಗತಿಲುದಾದ ಒಂದೇನು ಪೂರ ಲತ್ತದ ತುಂಕುದ ಅಜತ್ತದ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತಿರು ನಮ್ಮ ತುಳು ನಡೆದ ಇನ್ನವುಲ್ಲ ಸಾಧಕ ರಂಗ ನಿರ್ದೇಶಕರನ್ನ ಚಿತ್ತಿನ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ರಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಿ 2 ಜನಲ್ಲ ನಿಕಲ ಮಾತಿರ ಬರವಾದ ಮೋಕೆದ ಉಡಲಿಡು ಎದುಕೊಂದೊಂದಲೆ ಬಂದ್ರೆ ಇತ್ತ ಕಲಕ ಜಪ್ಪರೆ ಬುಲ್ಲೇರಿ ಅರಸು ಕಲಾವಿದರು ಕುಡ್ಲ ಮಕ್ಕಳ ಸಂಗತಿ ದಾದ ಬಂಡ ದುಂಬು ಕೂಡು ಕುಟುಂಬತ್ತಿನ ಅಣ ಇನಿ ಕೂಡು ಕುಟುಂಬಲ್ ಪುರ ಗಿದಿರ್ಗಿತ್ತಲಾದ ಪುಚ್ಚದ ಬುಡಾರ ಬೇತೆನೆ ಬಲ್ಲೆಕನೆ ಕಣ್ಣನೆ ಬಿಡಿದಿ ಒಂಜ ರಡ್ಡ ಜೋಕುಲ್ನ ನಡುಟು ನಮ್ಮವಲ್ಲ ಪ್ರಾಯದ ಕಲೆನು ಇಲ್ಲಡು ತಾಂಕರಲ್ಲೇ ಕೆಲವರಿಗೆ ಮನಸ್ಸಿಜ್ಜಿ ಓಲ ವೃದ್ಧಾಶ್ರಮಗ ಬೇತೆ ಒಡೆಗ ಕಡಪುಟ್ಟು ಅಂಚಿತ್ತಿನ ಕಾಲೊಡ್ ನಮ್ಮವಲ್ಲ ಅಂಚಿತ್ತಿನ ಒಂಜಿ ಕತೆ ಇಲ್ಲಡು ಪ್ರಾಯದ ಕುಲಿತ್ತಿನಂದ ಅಕಲು ಕೋಂಟು ಸೇರಿ ಎರಡ ದಾದ ಮತ ಅಪುಂಡ ಅಕಲ ಬೇನೆ ಬೆಸರು ದಾದ ಉಡಲದ ಅಕಲ ದುನಿಪು ದಾದ ಒಂದೇನು ಪೂರ ತೆರಿಪಾರೆ ಬರವಲ್ಲರು ಅರಸು ಕಲಾವಿದರು ಕುಡ್ಲ ಮಗ ಓದ್ಬಲ್ ಅಜ್ಜಿ ಅವು ಕೂಡ ಮಮ್ಮಿ ನಾಯಿ ಪಡೆ ದಿಸ ನುಪ್ಪತೆ ಐನಿ ಚಿಕ್ಕ ಕೊರ್ಪುನೆ ಎನ್ನ ಟಿಫಿನ್ ಎಡ್ಡೆ ನುಪ್ಪುಂಡು ಅವು ಕೊರ್ತಾರೆ ಬೊಚ್ಚಿ ಮಗ ಅಮ್ಮಗೂ ಗೊತ್ತಾಡ ನೆರವಲ್ ಈ ಸ್ಕೂಲ್ಗೆ ಪೋ ದಾಲ ಆಪು ಜಜ್ಜಿ ಅಜ್ಜಿ ಈ ಮೂಲೆ ಪಡಿಕೆ ಮಾಯ್ತೀನಿ ಮಲ್ಲೆಜಿ ಯಾನ್ ಕುಂಟು ಕರತಾವೆ ಪಿಂಕಿ ಪಿಂಕಿ ಹಾಲಲ್ಲಿ ಪೊನ್ನು ಪಿಂಕಿ
ಬುಕ್ ಪೂರ ಬ್ಯಾಗ್ ಹಿಡ್ದೀತ. ಓ ದೇವರೇ, ಆ ಬಾಲೆಗೆ ಕೊರ್ನ ಅನಿಸ್ತನ ಅಯ್ಯ ಕೈಟ್ ಪತ್ತು ದಾದ ಮಲ್ತೊಂದಿಲ್ಲ ಮುಲ್ಲು ದಯ ಅತ್ತು ಅವು ಆ ಬಾಲೆ ಕೊರ್ನ ಮನಸತ್ತ ಅಯ್ಯ ಈ ಕೈಟ್ ಪತ್ತೊಂದು ದಾದ ಮಲ್ತೊಂದಿಲ್ಲಯ್ಯ ಕೊರಿಯ ಇಂಚಿ ಅತ್ತು ಅವಳು ಗಂಜಿ ಉಂಡತ ಐತೆ ಡ್ರಾಪ್ ಎಡ್ಡ ಮನಸ್ಸೆ ಬೋಡ ನಿನ್ನ ಮೂಲ್ ಜೀವ ದೆಪ್ಪರ ಬೇತದಾಲತ್ತು ಕಾದಮ್ಮಗ ಅಯ್ಯಗೆ ತೆರಿಯಂದತ್ತ ಅಯ್ಯ ತೆರಿಯಂದನಾ ಬಾಲೆ ಕೋರ್ನ ಟಿಫಿನ್ ತೆರೆಯಂದ ಕೈಟ್ ಬತ್ತೊಂದನಾ ಹಾ ಹೀರಾಯನ ಅಮ್ಮತ್ತ ಅಯ್ಯಗೆ ಪಂಡ್ರೆ ಅಪ್ಪುಜ ಅವಳು ನುಪ್ಪತಾವು ಒಂಜೊಂಜು ಉಲ್ಲತ ಅಯ್ಯ ನಿಂತೆ ದಾದ ಮೊಲ್ಪುಡ ಏನು ಈಲ ಉಲ್ಲಾರು ಇರೆಗ್ ದಾನೆ ಬೆಂದರು ಪೋಯರ ದಾಲ ಆಪುಜ ಹಾ ಮೂಲೆ ಮಲ್ದಾರ ತಿರೆ ಇರಿ ಎನ್ನ ಜೀವ ದೆಪ್ಪು ನಾತೆ ಈರ್ಲ ಅಮ್ಮಲ ಮಗೆಲ ನಾಟಕ ಗೊಬ್ಬರ ಎಂಡ ಏತೆ ನರ್ಕ ಬರ್ಪವ್ರೆ ನಾನು ಹಾ ಈ ಶಾಲೆ ಪೋಪುನಾಲು ಉಲೈಪೋದಾದ ಮಲ್ಪದೆ ಅವು ಅಜ್ಜಿ ಪಡಿಕೆ ಮೈತರ್ ಅವೇ ನೊರಸಾರ ಅಜ್ಜಿ ಪಡಿಕೆ ಮೈತಿನೇನಿ ಈ ವರ್ಷ ಒಂದು ಕುಲ್ಲ ಶಾಲೆಗೆ ದಾಲ ಪೋಚಿ ಎಂಕಲ್ ಬಂಗ ಬತ್ತು ನಿನ್ನನು ಶಾಲೆ ಕಡ್ಪುರುವತ ಈ ಪೋಚಿ ಈ ಅಜ್ಜಿ ಓಲ್ ಪಡಿಕೆ ಮೈಪೋರು ಅವಳು ಪೂರ ವರ್ಷ ಒಂದು ಕುಲ್ಲ ಇಚ್ಚಿ ಕೊರದೆ ಹೋದೆ ಶಾಲೆಗೆ ಹೋದೆ ಉಂಟು ತಿಂಡ್ರೆ ದಾಲ ಬೊರ್ಚ ಮಧ್ಯಾಹ್ನ ನಿಕ್ಕ ಪಾರ್ನ ಮನಸ್ಸನು ಅಯ್ಯ ಅವಳು ಕುಲ್ದು ತಿನ್ನೋದಲ್ಲೇ ದಾ ಪತ್ತೋನು ಓ ಶಾಲೆಗೆ ಅತ್ತಿಯೇ ನಿಕ್ಲಿಗೆ ಚೂರಾಂಡ ನಾಚಿಗುಂಡ ಪೋದು ಆ ಶಾಲೆ ಪೋಪುನ ಬಾಲೆಡು ನಿಕ್ಲು ವರ್ಷ ಒಂದುಲತ ನಿಕ್ಲಿಗೆ ನಾಚಿಗೆ ಪಂಪುನ ಉಂಡ ನೀರು ದಾಯಿ ಉಂತುನಿ ಅವಳು ಇನ್ ಮಾಡ್ಬಿಡೆ ಒಚ್ಚಿರ ಪುಚ್ಚರೇಗ ಅಯ್ಯೋರಿ ಒಳ್ಳೆ ಅವಳು ಒಚ್ಚಿಲೆ ಅವಳು ಸರಿ ನನ್ನ ಜೀವ ದೆಪ್ಪರೆ ಬೇರೆ ಒಳ್ಳೆರು ದಾದ ಎಂಚಿನ ನಿನ್ನ ಕಾಂಡೇನಿ ಎಂಚಿನ ಎನ್ನನಾ ಇದು ನಮ್ಮ ತೋಲೆ ಬೆಂದರು ಪೋಯರ ಪೂಜಾರಿ ಈಡೇನು ಮೂಲೆ ಪಡಿಕೆ ಮಲ್ತದಿತ್ತೇರು ಐ ಬೊಬ್ಬೆ ಬಾಡೋಚು ಮಾರಾಯ್ಜಿ ಊರ್ದಕ್ಲೆ ಬರ ಕೇನು ಊರ್ದಕ್ಲೆ ಕೇನಡಿಯೇ ಕೇನೋಡು ಪಂದೆ ಯಾಂ ಪನ್ಪುನು ಯಾನ್ ಏತೆ ನರಕ ಬರ್ಪುನ್ ಮೂಲು ಹಾ ಮುಲಾನಿ ಶೋಭಾ ಬತ್ತಿನಾಲ್ ಪನ್ಪಲು ನಿಕ್ಲಿ ಇಲ್ಲಿಡೀ ನಾದುಂಡಿಯಾ ನಿನ್ನ ಮಾಮಿಗೆ ದಾನೆ ಒಂಜಿ ಬೆಂದರು ಪೋದು ಮೈಪೆರ ಪೂಜಾ ಅಂದು ಅವಿರೇ ಗೊತ್ತುಂಡೆ ಹಾ ತ್ಯಾನ್ ದಾದ ಮಲ್ಪುಡು ಮಲ್ಪುನಿ ಇತ್ತೈ ಈ ದಾದ ಮಲ್ಪರ ಮಲ್ಪುಜರ ಅವು ಹೆಂಗ್ ಗೊತ್ತುಜಿ ಯಾನ್ ಹೇಳಿ ಏತ್ ಸರಿ ಪಂತೆ ಎಂಕ್ಲು ಬೇತೆ ಇಲ್ಲ ಮಲ್ಪುಗ ಮೂಲು ಮುಕುಲೊಟ್ಟಿ ಕುಲ್ಲರ ಆ ಪೂಜೆ ಅಂಕಂದು ಇರ ಕೇಂದಾರ ಎಲ್ಲ ಕಾತಂದೆ ಬೇತ ಇಲ್ಲ ಮಾತ್ರ ಮುಕ್ಲು ಸರಿ ಆಪೇರ್ ಮಲ್ಪುನ್ಯಾ ಅವು ಹೆಂಗ್ ಗೊತ್ತುಜಿ ಆ ಮುಕ್ಲೆನ್ ದಾದ ಮಲ್ಪುನ್ಯಾ ಅವು ಹೆಂಗ್ ಗೊತ್ತುಜಿ ಬೇತೆ ಇಲ್ಲ ಮಲ್ತಿ ಬಕ್ಕ ಮುಕುಲು ಸರಿ ಆಪೇರ ಇಜ್ಜರ ಇಜ್ಜ ನೀರೊಂಜಿ ಬೇಲೆ ಮಲ್ಪಲೆ ಅಕ್ಲೆ ರಜ್ಜನನ್ನು ಇರ್ನ ನಾಲಿ ಕಟ್ಟದು ಬಲಿ ಬಲೆ ಅಪ್ಪಗ ಸರಿಯಾವು ಸೌಮ್ಯ ಈ ಮರಳು ಬಾತೆ ರುಚಿ ಅಮ್ಮ ಆಲ್ ಪನ್ಪುಲ್ನ ವಿಷಯ ಉಂಟು ಇಲ್ಲಿ ಬಂಜಿ ಸರಿಗಟ್ಟಿ ತಿನ್ಪುಜಾರ ನಿಕ್ಲಿ ಅವ ಇನ್ನು ಓಲ್ ಮೈಪಡ್ ಬಣ್ಣಿಗ್ಲೆ ಗೊತ್ತಾಗ್ತೇ ನಿಕ್ಲಿಗೆ ಜನ ಮಂಡೆ ಹಾಳಾಬು ನಿಗ್ ನಿಕ್ಲು ಬೇಲೆ ಇಡ್ಬುರ ನಾ ಇಂಕ ಬೇತೆ ಬಾಡಿಗೆ ನಾನು ಬರ್ಪೇನೆ ಆರ್ನ ನಾಟಕ ಅಂಡ ಆರ್ ಪೋಯರು ನಾನು ಉಂಟು ದಾದೆ ಎಣ್ಣೆ ತೂಪಾರು ಒಚ್ಚಿಲೆ ಅವಳು ಈ ಕೋಡೆ ಮೈತ ದೀತ ಅವಳು ಐನ ಏನ್ ದೆಕ್ಕುವೇರು ಯಾನ್ ದೆಕ್ಕೋಡ ಉಂಟು ನಿಕ್ಕಿಂತ ಯಾನ್ ಕಲ್ಪವೆ ಐಡ ದೆಕ್ಕಲೆ ಏನು ಅಯ್ಯಡನೆ ದೆಕ್ಕವಡು ಈರು ಮೀನು ದೆಕ್ಕುಂಡ ಬಾಕಿ ದಿವ ಇರೇನು ಐಡನೆ ದೆಕ್ಕಲೆ ಎಂಕಂದು ಓಡೆ ಪೋಪದು ರಡ್ಡು ಕೊಡ್ತು ಒನಸ್ ಮಲ್ಪರ್ ನಿಕ್ಲು ಐಕದಾಲ ಕಮ್ಮಿತಿ ನಿಕ್ಲೆಗ್ ದೆಕ್ಕಲೆ ಐಡ ಓಲೆ ಬೇಗ ಮೇಡಮ್ ನಮಸ್ತೆ ನಮಸ್ತೆ ಸರ್ ಅಲ್ಲೇ ಯಾನ್ ಆಶ್ರಯ ಟ್ರಸ್ಟ್ ಎಂದು ಬಂಡದು ಉಂಟು ನಮ್ಮ ಅಲ್ತ್ ಬರಂದುಲ್ಲೆ ಎಂಕ್ಲೆನ ಟ್ರಸ್ಟ್ ದ ತಿರ್ತ್ ಸುಮಾರು ಅನಾಥಾಶ್ರಮಲು ನಡಪ ಒಂದು ಬರಂದುಲ್ಲ ಓ ಎಡ್ಡೆ ವಿಷಯ ತುಲೆ ಎಂಕ್ಲೆನ ಟ್ರಸ್ಟ್ ದ ಬಗ್ಗೆ ನೋಟಿಸ್ ಮಾಡ್ತಾ ಉಂಟು
ಮೇಡಮ್ ಏನು ಇನಿವೆ ದಿನ ವಿಷಯ ಬಂಡ ಎಂಗ್ಲಿನ ಅನಾಥಾಶ್ರಮಗ ಒಂತೆ ಕುಂಟುದ ಅಗತ್ಯ ಉಂಡು ಎಂಗ್ಲಿನ ಮೂಲು ವೇಸ್ಟ್ ಕುಂಟು ಮಿನಿ ಇತ್ತಂಡ ಐನೊಂಜಿ ಎಂಗ್ಲೆ ಕೊರಿಯರಂಡ ಭಾರಿ ಉಪಕಾರ ಆತು ವೇಸ್ಟ್ ಗುಂಟೆ ಅವು ಕೊರೋಲಿ ವೇಸ್ಟ್ ಮೂಲು ಮಸ್ತುಲ್ಲ ವೇಸ್ಟ್ ಆದೆ ಮೇಡಮ್ ಅಪ್ಪಗ ಎಂಕ್ಲ ಊರ್ಡಿಡಿ ಪೋಂದುಲ್ಲ ಮಾಂತ ವಸ್ತುಲೇನ ಎಂಕ್ಲ ಎಲ್ಲೆ ಕೊಂಡು ಪೋಪ ಒಂಜಿ ಇರ್ನ ನಂಬರ್ ಬರೆದು ಕೊರ್ತು ವರಂಡ ಫೋನ್ ಮನ್ಪೆ ಥ್ಯಾಂಕ್ ಯು ಮೇಡಮ್ ನಿಕ್ಲೆ ನಂಚಿನಕ್ಲೆ ಇತ್ತನೆ ಹಿಡ್ದೆ ಅವರ ನಮ್ಮ ಅನಾಥಾಶ್ರಮ ಎಡ್ಡೆಡೆ ನಡತೊಂದು ಎಡ್ಡೆಡೆ ನಡಪೊಡತೆ ಕೊಂಜಿ ಅನಾಥಾಶ್ರಮದ ಅಡ್ರೆಸ್ ಮೀನುಂಡೆ ಕೊರ್ ಕೈಕ್ದಾನೆ ಎಂದೇ ದಾದಾಂಡ್ಲ ಅಗತ್ಯ ಎತ್ತಂಡ ಲೆಪ್ಪುಲಿ ಅವಳು ಓಕೆ ಸರಿ ಬರ್ಪೆ ಅಗತ್ಯನೇ ಉಂಟು ಅಯ್ಯ ದಾದ ಮಲ್ತ ಗೊತ್ತಿಂದೆ ಎಂಕಲ ಬಾಲೆ ದೀತಿನ ಬಿಸ್ಕೆಟ್ ನಾನು ತಿನ್ನೊಂದಿಲ್ಲೇ ಖಾಲಿ ಬಿಸ್ಕೆಟ್ ತಿನ್ನ ನಿಕ್ಕೆ ಮನುಷ್ಯರ ತಗಿಬ್ರ ಸಜ್ಜನ್ ಈರ್ ಎಂಕ ಹಾಕಿನಿ ಬಗದಾದ ಈರ್ ಎಂಕ ಹಾಕ್ಯಾರ ಅಕ್ಲೆಗೆ ಬೋಡಾದ ಈರೇನ ನಂಬಿದ ಬರ್ತೀನಿ ಅಲ್ಲಿಗೆ ಇರ ಹಾಕ್ಯಾರ ಹಾ ಉಂಟಲೆ ಯಾನ್ ಇರೇಗಿತ್ತೆ ಕಲ್ಪಾವೆ ದಾದ ಮಲ್ಪ ಯಾನಿ ಎನ್ನ ಬಾಲ್ ಎಂಬತ್ತೊಂದು ಎನ್ನ ಅಮ್ಮನಿಲ್ಲ ಪೋಪೆ ಇರೇಗೆ ಯಾನ್ ಕಲ್ಪಾವೆ ಇರೇಗೆ ಯಾನ್ ಕಲ್ಪಾವೆ ಪೀಕೆ ಪೀಕೆ ದಾದಮ್ಮ ಬಲದಿಚ್ಚಿ ಅಕಲೆಚ್ಚಿ ಇರೇಗೆ ಯಾನ್ಲ ಎನ್ನ ಬಾಲ್ ಎಡ್ದಲ್ಲ ಇರೇಗೆ ಅಕ್ಲು ಮಲ್ಲ ಇರತ್ತ ಯಾನ್ ಇರೇ ಕಲ್ಪಾವೆ ನಾನು ಪಾತಿರುಚಿ ಮೂಲ್ ದಾದೆ ಕುಪ್ಪನಿ ಮೂಲ್ ದಾದೆ ಕುಪ್ಪ ಮೂಲ್ ಏರುಲ್ಲೇರ್ ನಿಕ್ ಬಾಲೆ ಪನ್ಪುಲ್ಕೇನು ಬರ್ಚಿ ಬಾಲೆ ಪನ್ಪುಲ್ನ ಬರ್ಚಿ ಈರ ಪನ್ಪುಲ್ನ ಬರ್ಚಿ ಈರ ಪನ್ನೆಟ್ ಕೇನೆಕ್ ಎಂಕಿತ ಟಿಕ್ಕಂಡ್ ಆಚಾವ್ ಬಲ ದುಡುಕಡ ಎಂದತ್ತಿ ಸೌಮ್ಯ ನಮ್ಮ ಮೂಲಪುಗ ಅಜ್ಜಿ ಚಿಕ್ಕಪ್ಪನ ಹುಲ್ಲೆ ನಮ್ಮ ಚಿಕ್ಕಪ್ಪ ಅಮ್ಮ ಮಾತಲ್ಲ ಯಾವ್ ಈ ಬಾಲ ಇತ್ತ ನೋಟಿ ಸೌಮ್ಯ ಈರ್ ಕುಡೆ ಯಾ ಬಂದೆ ಪ್ಲೀಸ್ ಯಾನ್ ಒಂಚು ಪಾತ್ರ ಪಾತ ಈರ ನನ್ನರ್ಥ ಮಿಕ್ತು ಎನ್ನ ನಾವುದು ಬಾಲೆ ನಾವುದು ತೂವೇರ ಎನ್ನ ಇಲ್ಲ ಬತ್ತದ ಎಂಕಲ ಬಿಟ್ಟಾಜುಂಡು ಮಾತೆ ಕಿತ್ಕೊಂಡು ಸೌಮ್ಯ ಸೌಮ್ಯ ಬಾಲೆ ಆಂಡತ್ತ ಇತ್ತ ನಿಕ್ಲ ಖುಷಿ ಆಂಡತ್ತ ನಿಕ್ಲ ಗಲಾಟೆಡಿ ಎನ್ನ ಬಡಿದಿರ ಬಾಲೆಲ್ಲ ಪೋಯರಿ ನಮ್ಮದೇ ಆಡತ್ತ ನಿಕ್ಲಿಗೆ ಮಗ ಎಂಕ್ ಒಂಜಿ ಉಪಕಾರ ಮಲ್ಪ ಮಗ ದಾದಾ ಬಲ ಏನಲ್ಲ ಚಂದ್ರಲ್ಲ ಓಲಾಂಡ ದೂರ ರೋಡ್ ಸೈಡ್ ಕೊನದು ಬಿಡು ಮಗ ನಿನ್ನ ಕಾರ್ ಮಾಡ್ತೀನ ಪತ್ವೆ ಮಗ ದಾದಾ ಮಣ್ಣ ಸೈಲೆ ಬಾಲ ನಮ್ಮರ್ದು ಬಂದು ಸ್ವಲ್ಪ ಏರೆಗ್ಲ ಸುಖ ಹೆಚ್ಚಿ ಮಗ ನಮ್ಮ ಈ ಭೂಮಿಗೆ ದುನ್ನಾತ ಮಗ
ನಮ್ಮ ಮೂಲುಪ್ಪೆರ ಬಲ್ಲಿಂಬೆ ಯಾನೊಂಜಿ ಚಾಕೆಗೆ ನಿನ್ನಲ್ಲೇ ತನ್ಪೊಪ್ಪ ಕೇನ್ ಅಲ್ಪ ನೀ ಕೇರಳ ಹಾಕುನ್ಲೆ ಇಚ್ಚೇರಿ ನೆರ್ಪಲ್ಲ ಇಚ್ಚೇರಿ ಮಗ ನಮ್ಮಡೆ ಪೋಯತ್ತೆ ಬಲ ಕರೆಕ್ಟ್ ಸರಿ ದಾದಾ ಮಲ್ಪುನಿ ಎಂಚ ಪೋಯ್ ಮಲ್ಪೆಂಬ್ರ ಮಲ್ತಬಾರ್ದು ಆರಾಮಡಿ ಜೈತೀರಿ ತರ ಬೆಚ್ಚವರು ಬಾಕಿ ದಾಖಲೆ ಇಬ್ರ ಅಮ್ಮ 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 ಚಂದು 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 ಅಮ್ಮ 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 ನಾರಾಯಣ నారాయణ దాదాడు నారాయణ అక్కలు ఓపనాడికి పోతా దేవరే అమ్మ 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 ನನದಾಯ ಮುಲ್ಪ ನನ್ನ ಬೊಲ್ತದ ಪ್ರಯೋಜನ ಇಚ್ಚಿ ನನ್ನ ಬೊಲ್ತದ ಆಲ ಪ್ರಯೋಜನ ಇಚ್ಚಿ ನಿಕ್ಯಾನ ಒಂಜಿ ಪಾತೆರ ಬಂತ ನಮ್ಮಡ ಒಂಜಿ ವಸ್ತು ಇತ್ತಂಡ ಆ ವಸ್ತು ನಮ್ಮ ಕೈಟುಪ್ಪಣಗ ಐತ ಬಿಲೆ ಗೊತ್ತು ಪುಚ್ಚಿ ಆ ವಸ್ತು ಕೈಡ್ದು ತತ್ತಂಡ ಅಪ್ಪಗ ಗೊತ್ತಾಪಣ ಐತ ಬಿಲೆದಾದ ಇಕ್ಕೊಂಜಿ ವಿಷಯ ಮನ್ಪೇನ್ ನಮ್ಮ ಜೀವನೋಡು ರಡ್ಡು ಸಲ ಜೋಕ್ಲಾಪ ವರ ಅಪ್ಪೆನ ಪಂಜಿಡ್ದು ಬತ್ತದು ಆಸಿಗೆಡು ಜೆತೋಂದು ಬುಲ್ಪುವ ಅವಿಡ್ದು ಬೊಕ್ಕ ಪ್ರಾಯದ ಕಾಲೋಡು ತೂನೆರ ಏರ್ಲ ಇಜ್ಜಂದೆ ಅವೇ ಆಸಿಕೆಡು ಏಸಿಗೆ ಮಲ್ತೊಂದು ಜೆತ್ತೊಂದು ಉಪ್ಪುವ ಉಂದುಂಬೆ ಜೀವನ ಈ ಅಪ್ಪ ಅಂಚ ಮಲ್ತಾಲ ಇಂಚ ಮಲ್ತಾಲಂದು ಎಂಕಲ ನಿರೆಕಾರೆ ತಕ್ಕಲ ಪೂರ ಈ ಪಣೊಂದಿತ್ತ ಅಪ್ಪ ಅಂಚ ಮಲ್ಪುಣಿ ಅವು ಆಲೆ ಗೊತ್ತಿತ್ತದಂಬೆ ಬಿಡು ನಿನ್ನ ಮೆಗ್ಗಿ ಆ ಎಂಚ ಪುರ ಆಯ್ ಆ ಎಂಚ ಆತಿನಿ ಎಂಚ ಆಯ ತೆರೀದ ಅಂಚ ಮಲ್ಪುಣ್ಣ ಒಂದು ಪುರ ದೇವೇರ್ನ ಸೃಷ್ಟಿಂಬೆ ಸಂಸಾರ ನುಂಡತ ನಮ್ಮ ಹೊಂದಾಣಿಕೆ ಮಲ್ತೊಂದು ಬೋಡು ಆ ಸಂಸಾರಡು ನಡುಟೊಂಜಿ ಸೊನ್ನೆ ಉಂಡತ್ತ ಆ ಸೊನ್ನೆ ತತ್ತಂಡ ಅಲ್ಪೊಂಜಿ ಸಸಾರ ಅಂದಾಪುಂಡು ನಮ್ಮ ಜೀವನ ಏಪಲ ಸಸಾರ ಯಾರ ಬಲ್ಲಿ ಏನದ ಆದ ಪನ್ಪು ನಿಂಬೆ ದಾಯಗ್ ಬಂದ್ಬಿಡು ದಯ ನಮ್ಮ ದಾದ ಮಲ್ಪೊಡು ಗೊತ್ತುಂಡ ನಮ್ಮೊಟ್ಟುಗು ಇತ್ತನ ಆತ ದಿನ ಏರುಲ್ಲೇರಿ ಅಕ್ಲೇನು ಪೂರ ಒಟ್ಟು ಮಲ್ತದು ಸುಖ ಸಂತೋಷಡು ನಮ್ಮ ಮಾತೆರ್ಲ ಒಟ್ಟುಗು ಬದುಕಂಡ ಅವೇಡ್ದು ಮಲ್ಲ ಸ್ವರ್ಗ ಇಜ್ಜಿಂಬೆ ತಪ್ಪು ಬೇಲಿನ ಜೋಕ್ಲನ ಎದುರು ನಮ್ಮ ಮಲ್ತಂಡ ಅವಿನೇತು ಒಂದು ಅಕ್ಕಲು ಬಲಪುಯಿರಿ ಇಲ್ಲದ ಹಿರಿಯಕ್ಕಲು ಇಲ್ಲದ ಆಸ್ತಿ
ಆ ಆಸ್ತಿನ ಒರಿಪಾಗ ಕೋಡು ಕುಟುಂಬಡು ಬದುಕಗ. ಅರಸು ಕಲಾವಿದರು ಕುಡ್ಲ ಪೊರ್ಲುದ ಒಂಜಿ ಚಾತುರ್ ಪುಣ್ಯ ಕಲದು ಬದಿ ಕಿಡಿದೇರು ಒಂಜಿ ಎಡ್ಡೆ ಸಂದೇಶಲ್ನ ಕೊರಿಯರು ತೀರ್ಪುಕೇನುವೆ ಐದು ಮಕ್ಕಳ ಪುದರ್ಲಕೇನುವೆ ಏರೆಗೆ ಇನಾಮು ದಾದ ಕತೆ ಅಂದ ಕೇರಿ ಗೊತ್ತಾವು ನಾಲ್ ಸುತ್ತು ಮುಗಿನಿಡ್ದು ಒಕ್ಕ ಐತ ಜವಾಬ್ದಾರಿ ಪುನು 2 ಜನ ಮಮಲ್ಲ ಫುಗಾರ್ತದ ತೀರ್ಪುಗಾರರಿಗೆ ಅಂಡ ಪ್ರತಿ ಒರಿಯಾಗ್ಲ ನಮ್ಮ ಇನಾಮು ಕೊರ ಸಾಧ್ಯ ಆಪುಂಡು ಅವು ಬಹುಶಃ ಒರಿ ಕಲಾವಿದಾಗ ತಿಕ್ಕುಡಾಯ್ನ ತಿಕ್ಕು ನಂಚಿತನ ಮಲ್ಲ ಇನಾಮು ದಾದ ಅಂದಮಂಡ ಇಕ್ಕೈದ ತಾಟಿ ಸೊಲ್ಮೇಲು ಪುದರ್ಕೇನುವೆ ನಾಗಾರ್ಜುನ್ ನೇರ್ನ ಬಗೆಟ್ ಒಂಜಿ ಬಾತೆರಪ್ಪ ನೋಡು ಅಪಘಾತೋಡ್ದ ಹತ್ರ ಒಂಜಿ ಕೈ ಪೋಂಡು ಪಂಡ ತೊಂದರೆ ಆಂಡಲ ಒಂಜಿ ಕೈಟೆ ಸಂಗೀತ ಕೊರೊಂದುಲ್ಲೇರು ಇನ್ನಿತ ಸಂಗೀತ ಎಲ್ಲ ಒಂಜಿ ಕೈಟು ಕೊಡ್ತೇರು ಒಂಜಿ ಕಲಾವಿದರಿಗೆ ಪ್ರೇರಣೆಲ ಅಂದ್ ನರವನ್ಯ ಪಲ್ಲೆ ಸುನಿಲ್ ಬಾಯ್ಕಟ್ಟೆ, ಸದಾಶಿವ ಮಾಸ್ಟರ್, ಶಿವಾನಂದ ಶೆಟ್ಟಿ ಬಂಗಲ್ಪಾಡಿ, ಸೋಮನಾಥ್ ಶೆಟ್ಟಿ, ಧನ್ವಿಕೆ ಬಾಲ್ಯದ ಪುದರ್ ಕೊಟ್ಟರ ಮಲ್ಲೆ ಧನ್ವಿಕೆ ತನ್ವಿ ಧನ್ವಿ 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 ಸಂಧ್ಯಾ ಬಾಯ್ಕಟ್, ಅನ್ವಿತಾ. ಸರಿ ತೀರ್ಪು ಕೆನ್ಗ ಅಣ್ಣ. ನಮಸ್ಕಾರ. ಅರಸು ಕಲಾವಿದರು ಕೊಡ್ಲ ಸುರುಕ್ಯಾನ ಬಾಲೆಗೆ ಒಂಜಿ ಅಭಿನಂದನೆ ಬಂತೆ. ಬಾಲೆ ಭಾರಿ ಶೋಕು ಭಾರಿ ನ್ಯಾಚುರಲ್ ಆದ ಮಲ್ದಲ್ಲ. ಧನ್ವಿ ಕಂಗ್ರಾಟ್ಸ್. ಹಾಂ ಒಂದಿರಗಿದೆ ಒಂಜಿ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಲೇಕ ಬಾಲ್ಯ ದೇಬಂಡ ಆದ ಮಲ್ಲ ಒಂಜಿ ಕಲಾವಿದನ ಬಾಯಿಡ್ದಿರಗ ಅಭಿನಂದನೆ ತಿಳ್ಕೊಂಡು ಶೋಕು ಮಲ್ದಾರ ಇದು ಅವೇ ಏತ್ ನ್ಯಾಚುರಲ್ ಮಲ್ದಾರ ಖುಷಿ ಆಪುಂಡು ಇಂಚಿನ ಮಲ್ತೊಂದು ಪೊಲೆ ಮಲ್ಲ ನಟಿ ವ್ಯಾಪಾರ ಇರು ಅವೇ ಆಚ ಲೈಕ್ ಆತಂದು ವಿಷಯ ಎಡ್ಡೆಂಡು ಒಂಜಿ ಹಿರಿಯಾಕ್ಲೇನು ದಂಟೆರ ಬಲ್ಲಿಂದ ಇರ್ನ ಮರ್ಮಲ್ ಪಾಡ್ದಿನಾರು ಬಾರಿ ಪಕ್ಕ ಐತೇರು ಡೈಲಾಗ್ ಪೂರ ಮಸ್ತ್ ಜಬರ್ದಸ್ತ್ ಇತ್ತನು ಕೂಡಲ ಅರೇನು ಕರೆಕ್ಟ್ ತಿದ್ದನೊಂಜಿ ಎಡ್ಡೆ ಕಲಾವಿದೆ ಯಾರು ರಫ್ ಆ್ಯಂಡ್ ಟಫ್ ಕಲಾವಿದೆ ಉಚ್ಚಾರ ಹೆಂಗೆ ಖುಷಿ ಏನು ಉಚ್ಚಾರ ಬರ ಭಾರಿ ನೀಟಾದ ಎಂಡ್ ಮುಟ್ಟಲ್ಲ ಭಾರಿ ಶೋಕ್ ಇತ್ತನು ಪಕ್ಕ ಶಿವಾನಂದ ಮಂಗಲ್ಪಾಡಿ ಹೆಂಗೆ ಗುರ್ತಾದಿಗಿದ್ದೀಸಿ ದಾದ ಏನಿ ಭೂಕಂಪ ಏನಿ ಎನ್ನ ಒಟ್ಟುಗೆತ್ತಿನ ಕಲಾವಿದೆ ಶಿವಾನಂದ ಮಂಗಲ್ಪಾಡಿ ಮಲ್ಟಿ ಟ್ಯಾಲೆಂಟೆಡ್ ಹುಡುಗಿ ಭಾರಿ ಪೊರ್ಲದ ಎಂಕಲ್ನ ತಂಡೊಡುಪನ ಒಂಜಿ ಪೊರ್ಲದ ಹೀರೋ ಇತ್ತೆಲ್ಲ ಪೊರ್ಲೆ ಭಾರಿ ಶೋಕ್ ಮಲ್ದಾರ ಇರ್ನ ಪಾಟ್ ದಾದೊಂಡಾಯ್ತು ಐನು ಭಾರಿ ಶೋಕ್ ಮಲ್ದಾರ ಮಾತೆಲ್ಲ ಮ್ಯೂಸಿಕ್ ಅವಡು ಎಡ್ಡೆತ್ತನು ಕೂಡ ನೆಕ್ಸ್ಟ್ ಬಂದಾಗ ಒಂದು ಯಾವ್ಜಿ ಈತ್ ಕಂಟೆಂಟ್ ಯಾವ್ಜಿ ಹೊಸ ಕಂಟೆಂಟ್ ನಾಡೊಂದು ಬಲ್ಲೆ ಅವು ಪ್ರಾಯದಕ್ಲಿಗೆ ಹಿಂಸೆ ಕೊರ್ಪಿನ ಒಂದು ಭಂಗ ಕೊರ್ಪಿನ ಅಮ್ಮಲೆಡ್ಡೆ ಮಲ್ದಿರ ಅಮ್ಮ ನ್ಯಾಚುರಲ್ ಅಮ್ಮ ಅಂಚಿನ ಅಮ್ಮನಕ್ಲು ಮಸ್ತ್ ಕಡೆಟ್ ಭಂಗ ಬರೋದಿಲ್ಲೇನು ಬರೆಯರ ಬಲ್ಲಿಂದ ನಿಕ್ಲು ತೋಚ್ಪಾದಾರ ಅವು ಒಂಜಿ ಎಡ್ಡೆ ಸಂದೇಶ ಬೊಕ್ಕ ನ್ಯಾಚುರಲ್ ಕಂಟೆಂಟ್ ಹೊಸತನ ಒಂಜಿ ಹೊಸತನ ಇತ್ತಿನ ಒಂಜಿ ಘಟನೆಯನ್ನು ಊಲ ಪತೊಂದು ನೆಕ್ಸ್ಟ್ ಬಂದಾಗ ಕೊಡಲ್ಲ ಸ್ಟ್ರಾಂಗ್ ಆದ ಬಲೆ ಗೊಟ್ ಸಲ್ಮೇಲು ವಿಜಯಣ್ಣ. ಧನ್ವಿಯ ತನ್ವಿಯ ಧನ್ವಿ ಧನ್ವಿ ಎಡ್ಡೆ ಮಲ್ದಾರೆ ಕಂಗ್ರಾಟ್ಸ್ ಅವೇ ಕಡೆಯಕ್ಕೆ ಬತ್ತದು ಈಗ ಸೋಮನಾಥ್ ಅಂದು ಗೊತ್ತಾಯಿನಿತ್ತೆ ಸೋಮನಾಥ್ ಅಂದು ಗೊತ್ತಾಯಿಸಿ ಎಡ್ಡೆ ಒಂಜಿ ಎಲ್ಲಿ ಎಂಟ್ರಿ ಅಣ್ಣ ಆ ಡೈಲಾಗ್ ದಾಕದಿನ ಸ್ಟೈಲ್ ಇಂದು ಶೋಕ್ ಆತನ ಸೋಮನಾಥ್ ಎಡ್ಡೆ ಆತನ ಡೈಲಾಗ್ ದಾಕದಿನ ಅವ್ರನ್ನ ಮರ್ಮಲ್ ಪಾಡ್ದಿನಾರಲ್ಲ ಮಲ್ದಿರ ಅಂಡ ನಲ್ಲ ಇಂಪ್ರೂವೈಸ್ ಆವಡು ಶಿವಣ್ಣನ ಪಾತ್ರ ಏತುಂಡು ಆತ ಮಲ್ದಾರ ಓಕೆ ಬಾಕಿದ ಪಾತ್ರ ಅಲ್ಲ ಟೋಟಲ್ ಲಾಸ್ಟ್ ಸೋಮನಾಥ್ ಕೊರ್ನ ಮಸ್ತ್ ಇಷ್ಟ ಅಂಡ ಡೈಲಾಗ್ ನ್ಯಾಚುರಲ್ ಇತ್ತುಂಡು ಸ್ಟೈಲ್ ಅಡ್ಡೆ ಇತ್ತು ಈರಿಂದ ಗೊತ್ತಾಯಿನೇಜಿ ನಾನು ಅರುಣ್ ಬಿ ಸಿ ರೋಡ್ ಲೆಕ್ಕ ತೋಜಿನ ಪೂರ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಅರುಣ್ ಬಿ ಸಿ ರೋಡ್ ಲೆಕ್ಕ ಇತ್ತು ನಾನು ಓಕೆ ಇಡ್ಡೆ ಆತನ ಗುಡ್ ಲಕ್ ಅವ್ರು ಪಂಡ್ಲೆಕ್ಕ ನೆಕ್ಸ್ಟ್ ಟೈಮ್ ಹೊಸ ಕಂಟೆಂಟ್ ದೊಟ್ಟಿಗೆ ಬಲ ಗುಡ್ ಲಕ್. ಸ್ವಲ್ಪ ಈ ಪಡ್ತು ನಂಗೆ ಸಹಕಾರ ಕೊಡ್ತೀನಿ ನಕಲೆ ನೆನವರಿಕೆ ಮಲ್ಪಡು ವಿಶೇಷವಾದ ನಂದಿನಿ ಅಂಚನೆ BA ಪ್ಲೈವುಡ್ ಹೊಯ್ಸಳ ವಿಲೇಜ್ ರೆಸಾರ್ಟ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತು ದಾಖಲೆಗಳ ಸೊಲ್ಮೇಲೆ ಮನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ತಂತ್ರಜ್ಞರ ಕೂಟ ದಾಖಲೆಗೆ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ವಿಶೇಷವಾದ ನಮ್ಮ ವೀಕ್ಷಕ ದೇವರಿಗೆ ಸೊಲ್ಮೇಲೆ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು
ಕ್ಯಾಲ್ಸಿಬ್ರೈಡ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ನಂದಿನಿ, ಅಮೃತ್ ನೋನಿ, ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಚಾಪ್, ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಧೃತಿ ಮಸಾಲಾ, ಯಮುನಾ ಆಶಾ ಸಿಟಿ, BA ಪ್ಲೈವುಡ್, ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.